ನಮಸ್ಕಾರ ಮಾತರೆಗ್ಲ ಯಾನ್ ಅಭಿಷೇಕ್ ರಾವ್ ಪಾತೆರಂದುಲ್ಲೆ ಅಭಿನಯ ಕ್ರಿಯೇಷನ್ಸ್ ಮೊಕ್ಕಲು ಅರ್ಪಣೆ ಮನ್ಪಿನ ಶ್ರೀಮತಿ ಶ್ರೀ ಅಮಿತಾ ಚಂದ್ರಶೇಖರ್ ಶೆಟ್ಟಿಗಾರ್ ಕಾಪಿನಾಟಕ ಎಂಬೆರ್ನ ನಿರ್ಮಾಣಡು ಅಂಚನೆ ಭರತ್ ಎಂ ಕುಲಾಲ್ ಎಂಬೆರ್ನ ನಿರ್ದೇಶನಡು ಶ್ರದ್ಧಾಂಜಲಿ ಪನ್ಪಿನ ಒಂಜಿ ತುಳು ಶಾರ್ಟ್ ಫಿಲ್ಮ್ ಇಂದುವೆ ಬರ್ಪಿನ 27ನೇ ತಾರೀಕಿಗೆ ರಿಲೀಸ್ ಆಯರುಂಡು. ಸೊ ಇಂದಿನ ಮಾತೆರ್ಲ ತೂಲೆ ಸಪೋರ್ಟ್ ಮನ್ಪುಲೆ, ಲಿಂಕ್ನ ಶೇರ್ ಮನ್ಪುಲೆ, ಮಾತ ಹೊಸ ಕಲಾವಿದರಿಗೆ ಸಪೋರ್ಟ್ ಅನ್ಪುಲೆ. ಮಾತರಿಗೆಲ್ಲ ನಮಸ್ತೆ. ಯಾನಿಗೆಲ್ಲ ಮೋಕೆದ ಶ್ರೀಶಾ ಎಳ್ಳಾರೆ ಪಾತಿರೊಂದುಲ್ಲೆ ಎನ್ನ ದೋಸ್ತಿ ಭರತ್ ರಾಜ್ ಮೇರ್ನ ದಕ್ಷ ನಿರ್ದೇಶನಡು ಶ್ರದ್ಧಾಂಜಲಿ ಪನ್ಪಿನ ತುಳು ಕಿರುಚಿತ್ರ ಎಲಂಜಿ ಬರ್ಪಿನ 27ನೇ ತಾರೀಕಿದಾನಿ ರಿಲೀಸ್ ಆವರೆಗೊಂಡು. ಒಂದೇನು ಮಾತಗುಲ್ಲ ತೂದು ಲೈಕ್ ಮಲ್ತದ್ದು, ಶೇರ್ ಮಲ್ತದ್ದು, ಹೊಸ ಕಲಾವಿದರನ್ನು ಸಪೋರ್ಟ್ ಮಾಡ್ಕೊಡು ಬಂದಕ್ಕೆ ಏನೊಂದಿಲ್ಲ. ಹಾಯ್ ಹಲೋ ನಮಸ್ಕಾರ. ಯಾನ್ ರವಿಚಂದ್ರ ಮುಂಡೂರು ಅಭಿನಯ ಕ್ರಿಯೇಷನ್ ಅರ್ಪಣೆ ಮನ್ಪಿನಂಚಿನ ಶ್ರೀಮತಿ ಅಮಿತಾ ಚಂದ್ರಶೇಖರ್ ಕಾಪಿನಾಟಕ ಎಂಬೆರ್ನ ನಿರ್ಮಾಣದ ಭರತ್ ರಾಜ್ ಎಂ ಕುಲಾಲ್ ಎಂಬೆರ್ನ ಕತೆ ಚಿತ್ರಕಥೆ ನಿರ್ದೇಶನದ ಅಂಚನೆ ರಾಕೇಶ್ ಶೆಟ್ಟಿ ಅರಸಿನ ಎಂಬೆರ್ನ ಛಾಯಾಗ್ರಹಣ ಅಂಚನೆ ಸುಭಾಷ್ ಮಿಜ್ಜಾರ್ ಎಂಬೆರ್ನ ಹಿನ್ನೆಲೆ ಸಂಗೀತದ ಒಂಜಿ ಪೊರ್ಲಕಂಠದ ಕಿರುಚಿತ್ರ ಶ್ರದ್ಧಾಂಜಲಿ ಕತೆ ಹತ್ತು ಬದುಕದ ವ್ಯಥೆ ಪನ್ಪಿನಂಚಿನ ಒಂಜಿ ಕಿರುಚಿತ್ರ ಅಂದು ಬರ್ಪಿನ 27ನೇ ತಾರೀಕು ತಾನಿ ಅಭಿನಯ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಬಿಡುಗಡೆ ಆಯರುಂಡು. నేను ನಿಕ್ಲು ಮಾತ ತೂಲೆ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಅಕ್ಲ ಇಡೀ ಟೀಮಗೂ ನಿಕ್ಲ ಸಪೋರ್ಟ್ ಇಪ್ಪಡು, ಹೊಸ ಕಲಾವಿದರಿಗೆ ಸಪೋರ್ಟ್ ಕೊರಲೆ. ಥ್ಯಾಂಕ್ ಯು. ಎನ್ನ ಕಡೆ ಇರ್ತು ಆಲ್ ದಿ ಬೆಸ್ಟ್.